ಪ್ಲಾನ್ ಚೇಂಜ್ ಆಂಡೆ ಹೇರ್ಕ പോകുന്നിಲ್ಲ ಮಲ್ಲಿ ಮುಲ್ಲುಂಡು ಒಂದು ವಿಘ್ನೇಶ್ವರ ಮಕ್ಕಳದ ಅಲ್ಪ ಏನೈತೆ ಹೇರ್ಕ പോകുന്നിಲ್ಲ ಎದುರು ಪೋಡು ಮಸ್ತ್ ಇದು ಪೋಡು ಅಲ್ಲಿ ಪೋತಾ ಇರ್ಬೇಕು ತಿಕ್ಕುವ
ಬಾಲೆಗ್ ಬಡ ಒಂದುಂಡಿ ಏನೋ ತುಂಗ ತೇರುಂಡಿ ಪಡ ಒಂದಿತ್ತು ನಿನಗೆ ಆಯ್ತಲ್ಲ ಕಡೆನ ಲೆಕ್ಕ ಕೊಡು ಒಂಜಿ ಡೈರಿ ಮಿಲ್ಕ್ಲ ಒಂಜಿ ಡೋನಟ್ಸ ಡೋರಿಟೋಸ್ ಏನ್ ಗಿತ್ಕೋರ್ನಿ ಬಿಡ್ಲ ಪಕ್ ಏನ ಬಿಟ್ಟಿ ಬಿಡ್ಲ ಗೊತ್ತೊಂದು ಇಲ್ಲಿ ಕುಂಬಡ ಬಿಟ್ಟಿ ಬಿಡ್ಲ ಅಭಿನ ಸ್ಟೆಪ್ ತಿಳಿ ಒಂದು ಸ್ಟೆಪ್ ಬೆಸ್ಟ್ ಸ್ಟೆಪ್ ಕೊಡೊಂಜಿಜ್ಜಾವ ಅಭಿನ ಎಂಚಿನ ಇದು ಕೂಡ ಇರ್ತದೆ ಕೊಡೊಂಜಿ ರೌಂಡ್ ಬರ್ಕೊಂಡು ಕೊಡೊಂಜಿ ಒಂಜಿ ಬತ್ತೆ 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 ಬಂದ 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 ಅಣ್ಣ ಬಂದ ಅಣ್ಣ ಬಂದ ಆಪ್ತರಕ್ಷಕ 3 ಆಪ್ತರಕ್ಷಕ 3.2.1 ಬರ್ಪೆ ನಾಗವಲ್ಲಿ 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 ಆನ ನಿಮಿತ್ತ ಬರ್ತೀನಿ ಪಂಡು ಒಂದು ನಾಗವಲ್ಲಿ ಮೇನ್ ರೀಸನ್ ಒಮ್ಮೆನ ಡ್ಯಾನ್ಸ್ ಇದೆ ಸೈಯರಿಗೆ ಒಂದು ಕೂಡ ಒಂಜಿ ಕಮ್ಮಿ ಏನ ಎರಡು ಸ್ಟೆಪ್ ಬಾಡಿಯ ಯಾಪ ಗೊತ್ತಿದ್ದೀನಲ್ಲ ಒಕ್ಕ ಉಂಟಿನಲ್ವ ನಮ್ಮ ಇದಾಡಿಯ ಅಲ್ಲಿ ಪೋಂದುಂಟು ಅಲ್ಪ ಪೋಂದುಂಟು ನಮ್ಮ ಇಂಥ ಪೋಂದಿಲ್ಲ ಅಲ್ಲೇ ತಿರ್ಗಮ್ಮೆ ಎದುರು ಮಿತ್ತೆ ಅಮ್ಮ ದೇವರೇ ಹೋಯ್ತೆ ಆಂಡ್ ಲಾಗ್ ಮುಲ್ಲೆಂಡು ಅಲ್ಪ ಅಲ್ಲತ್ತು ಸಾರಿ ವಿಘ್ನೇಶ್ವರ ಟೆಂಪಲ್ ಫಂಕ್ಷನ್ ಒಂದು ಗೊತ್ತಿತ್ತು ಭಜನೆ ಒಂದಿಲ್ಲ ಗಣಪತಿ ಆಯ್ತು ಅಲ್ಲಿ ಎದುರು ಉಂಟು ಗಣಪತಿ ಅಲ್ಲಿ ಬಿದ್ದರು